ತೋಟಗು ಪಜಿರ ಸೈಪುನ ಮರ್ದು ಎಂಚ ಬುಡ್ಪೇರ ಪಂದ್ ನಮ ತೂವೊಂದು ಬರ್ಕ. ಲೀಟ್ರ್ ನೀರಿಗೆ 1 ಲೀಟ್ರ್ ಮರ್ದು ಬಕ್ಕ 200 ಲೀಟ್ರ್ ನೀರಿಗೆ 2 ಲೀಟ್ರ್ ಮರ್ದು ಬರ್ಸ ಆಡ್ಬಿಡ ಅಂದಾಜು ಬರ್ಸ ಆತನ ಬಿಡ್ರ ಅಬ್ಜನ್ ಅದಕ್ಕೆ ಬುಟ್ಪುನತ್ತೆ ನೆಕ್ಸ್ಟ್ ದಾರೋಡು ಅಲಂಕಾಡು ಅಲಂಕ ಬರ್ಸ ಆತನ ಅಲಂಕ ಇದೆ ಕಾಯಿ ಅಮ್ಮ ಏನಕ್ಕೆ ಮರ್ದು ಉಡ್ಪುನು ಎಂಚಿನೇಕ್ ಮರ್ದು ಉಡ್ಪುನು ಮರ್ದು ದಾಯಕ್ ಬುಡ್ಪುನು ಸಂಬಳ ಕೊಡ್ಪುನಂಡ 4-5 ರೂಪಾಯಿ ಬೋಡು ಅದಕ್ಕೆ ಇಂಚೆನಿ ಬುಡ್ಪುನು ಇಂಚ ಬುಡ್ನ 200-300 ರೂಪಾಯಿ ಹಾಕೊಂಡು 3 ಜನ ಬೋಡೆ ಬೋಡು ಮಧ್ಯಾಹ್ನ ಊಟ 2,000 ಪೂರ ಮುಗಿಲು ಸಾವು ನಾಲ್ಕು ಮಾರ್ಕು 400 ರೂಪಾಯಿ ಲೀಟ್ರಿಗೆ 400 ರೂಪಾಯಿ ಉಂಡು 450 450 ಉಂಡು ಲೀಟ್ರಿಗೆ